ఇంకా బబ్బులు పిట్టండి కక్కినదు ఇంక మండే చాపని ఫుడ్డుల దాల తినిపించే ಖಾಲಿ ಒಂದು ಮೀನು ತಿಂಪೆ ಮೀನು ಫ್ರೈ ರೈಸದ ಐಟಮ್ ದಾಲ ತಿನ್ನೊಂದು ಇಚ್ಚೆ ಖಾಲಿ ಬಂದು ಎಂಚಾವು ಇಲ್ಲಿ ಒಂದು ಬ್ಯಾಗ್ ತಗೊಂಡೆ ಅವೇನೆ ಪಾಡೊಂದು ಅವೇನೆ ಪಾಡೊಂಡಿ ಇಮ್ಮೆ ಉಂಡದೆ ಮುರ ನೀಡಿನ ರಾಗೋಯ್ತು ಅಂತ ಇತ್ತೆ ಮಮ್ಮಿ ಹಂಗೆ ಪೀಸ್ ಎತ್ಕೊರ್ಲೆ ಪ್ಯಾಂಟ್ದ ಯಾನಂಗೆ ಶೋ ಕೂಡ ಎನ್ನ ಪ್ಯಾಂಟ್ ಫಿಟ್ಟಿಂಗ್ ಮಂತ್ ಕೊಲ್ಲ ಎಂದು ಯಾನಿತ್ತೆ ಸಪ್ರಾತೆ ಮಸ್ತ್ ಬಂಜಿಲಂತೆ ತಗ್ಗದನು ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಅಂಕಲು ಚೂರು ಎಲ್ಲಿಯ ಮಟ್ಟದೊಂದು ಶಾಪಿಂಗ್ ಹೋಗುದಿಲ್ಲ. ಶಾಪಿಂಗ್ ಪಂಡ ಎನ್ನ ಮಗನ ಮಲ್ಲ ಮಗನ ಕಾಲೇಜ್ ಸ್ಟಾರ್ಟ್ ಅನ್ನತ್ತೆ ಅಂಚ ಆಯ್ತು ಪಾಪ ಒಂಜಿ ಬ್ಯಾಗ್ ಓದಿತ್ತು ಜಿಪ್ ಓದಿತ್ತು ನಾನೆಲ್ಲ ಪನೊಂದು ಎಜ್ಜಾಂಡು ಅಂಚ ಬಕ್ಕ ಆಯ್ತು ಒಂಜಿ ಬ್ಯಾಗ್ಲ ಬಕ್ಕ ಒಂಜಿ ಚಪ್ಪಲ್ಲ ದಿತ್ತು ಕೊರ್ಕ ಪಣ್ಣದು ಅಂಚ ಬಕ್ಕ ದಾದ ಆಯ್ತು ಜಿಪ್ಪು ಪೊಣ್ಣಲ್ಲ ಮನೀ ಪಂದೆ ಕುಲ್ಲು ಆಯ್ ಮಲ್ಲ ಮಗೆ ಅವಡು ಎಲ್ಲಿಯ ಮಗೆ ಅವಡು ದಾದ ಲಕ್ಲೆ ವಸ್ತು ಗೋಡಿತಿನಲ್ಲ ಬಾಯ್ ಬಿಡ್ದು ಕೇನು ಜೀರು ಅವು ಎಂಕೆ ಅರ್ಥ ಆಪುಣತೆ ಅಂಚ ನನ್ನ ಕಾಲೇಜ್ ನೆಕ್ಸ್ಟ್ ವೀಕ್ ಸ್ಟಾರ್ಟ್ ಆಪುಣೇನ ಅಂಚ ಒಂಜಿ ಬ್ಯಾಗ್ ಬಕ್ಕ ಆಯ್ಗ ಒಂಜಿ ಪ್ಯಾಂಟ್ ಎಲ್ಲ ಕುದ್ದಿ ಹಾಪುಂಡ್ಗೆ ಫಸ್ಟ್ದ ಕಾಲೇಜಿದ ಪ್ಯಾಂಟ್ ಅಂಚ ಪ್ಯಾಂಟ್ ಬಕ್ಕ ಬ್ಯಾಗ್ ಬಕ್ಕ ಚಪ್ಪಲ್ ದೆತ್ತೊಂಡೆ ಪೋನುಲ್ಲ ಅಂಚ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಮಿನಿ ಶಾಪಿಂಗ್ ಅವನುಂಡು ಅಂಚ ಒಂಜಿ ಸರಿ ನಿಕ್ಲೆಗೆ ನೀ ಒಂಜಿ ಎಂಕ್ಲು ಒಂಜಿ ಶಾಪಿಂಗ್ ಒಂಜಿ ತುಯ್ಯರ್ನಿಕ್ಲ ದಿಬ್ಬನ ಬಿದಡನು ಬಿತ್ತಲ್ಲ ಎಂಕ್ಲೇರ್ದು ಜಾಸ್ತಿ ಎಕ್ಸೈಟ್ಮೆಂಟ್ ಹಿಂಗೆ ಎತ್ತು ಜೋರು ಹುಡುಗುತ್ತನ ಜುಟ್ಟು ಪೂರ ಗಿತ್ತದಾತನ ಜುಟ್ಟು ಒಂದು ಏತ್ ಸಲ ಕಟ್ಟು ಒಂದು ಇಚ್ಚಿ ಇತ್ತೆ ಕೂಡ ಎಂಬೆ ಬಿಜ್ಜು ಕಟ್ಟಿನಿ ಅದು ಆಮೇಲೆ ಮಸ್ತದ ಇನ್ನು ಹೊಡಿಗೆ ಕೋತೀನಿ ಒಂದು ಗಿತ್ತನ ರಡ್ಡು ಎಡ್ಡೆ ತೋಜಿದಾತನ ಈಚೆ ಕುಡಿದ ನಮ್ಮ ದೂರ ಗೊತ್ತಿಲ್ಲ ಈ ಬೀಗ ಬಾಡುದು ಜಪ್ಪ ಇತ್ತೆ ಪಾತೆದು ಅಂಚೆನೆ ಬೀಗ ಬಾಡನೆ ಬೈದ್ವೆ ಅಡೆಮುಟ್ಟದ ಬುಲಕ್ ಕಡೆಯ ಬಲಮೆ ಅಡೆಮುಟ್ಟದ ಬುಲಕ್ ಕಡೆಯ ಪೈ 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 ಅಲ್ಲ ಹಾಯ್ ಮಾತಾ ಇಂಚೊಲ್ಲ ಕೇನು ಬಬ್ಲು ಕೇನೆ ಲಮೆ ಕೇನೆ ನಾ ಮೂಲ್ ತುಲ ಹಾಯ್ ಮಾತಾ ಇಂಚೊಲ್ಲರು ಇಂಚೊಲ್ಲರು ಸೌಖ್ಯನಾ ಅಂದು ಕುಟ್ಲನ ಮಂಡಿಗೆ ಕುಟ್ಕೊಳಿಸಿ ಆಯೋಲೆ ಬಿಜ್ಜೋಲಿ ದಯ್ಯ ಆಯ್ ಅಲ್ಪೋಲ್ಲೇನಾ ಆಂಡಿ ಇಂಕ್ಲೋಜಿ ತಿರ್ತು ಕಾರ್ ಪಾರ್ಕಿಂಗ್ ಬರ್ತಾರ ನನ್ನ ಮೇಲೆ ಇವನ ಬಬ್ಲು ನೊಟ್ಟಿಗೆ ನಾನು ಒಂಜಿ ಅರ್ಧ ಗಂಟೆ ಕುಲ್ಲೋಡು ಲೇಟ್ ಲಾತ ನಿಮ್ಮೇನೊಂಜಿ ಆಕಲೊಂಜಿ ಅಲ್ಪ ಒಂದು ಕಾರದ ಒಂದು ಮುನ್ನು ಅನ್ಪಿರತ್ತಪ್ಪ ಒಂದು ಇಂಚಿನ ಅನ್ಪಿನ ಮಾರ ಚೆಕ್ಕಿಂಗ್ ಅದ ಎಮ್ಮೆ ಆಕಲೊಂದು ಒಂದು ಅರಬೈದಿ ಮಾರೆ ಬೋ ಒಂದು ಆಕಳು ಕಾಲ್ ಪುಯ್ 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 ಜಪ್ಪು ಜಪ್ಪು ಪುಯ್ ಬಬ್ಲು ಟಾಟಾ ಬಾಯ್ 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 ಪಾಪೊಮ್ಮೆ ಬಾಯ್ ನನ್ನ ಪುಲ್ಲಡು ಆಂಡು ಎಂಕುಲೊಂಜಿ 3 ಜನ ಪಿದಾಡಿ 3 ತಿನ್ನಪುಲು ఆయన కారదొల్ల ఎడుకున్నాను పాప వీలాడలే ಆಗಿತ್ತೆ ಅಲ್ಲಮೆ ಆಗಿತ್ತೆ ಅನ್ನೋದು ಕೈಟೋಜಿ ಒಂದು 6 ಉನ್ಗಣದಿರಿ ಕ್ಯಾಲ್ಸಿಯಮ್ದ ಬೋನು ಅವು ತಿಂಪುನೆಟ್ಟಿರ್ಲಿ ಈ ತಿಂಡಮಿ ನಿತ್ತು ನಾನು ಎಂಕಲು ಬನ್ನಗ ಅರಬೈದಿತ್ತು ಅದಮೆ ಆಯ್ತಾ ಫುಲ್ ಫೋಕಸ್ ಆಗಿ ಕ್ಯಾಲ್ಸಿಯಮ್ ಅವು ಕಾಲೇನೆ ಉಂಟ ಫುಲ್ವೇ ಕರಬೈದಿಪ್ಪೆ ಆಯ್ಕೆ ಬೇಗ ಬೇಗ ಬಲ್ತಂದಿಲ್ಲ ಭಾರಿ ಶೂ ಪಾರ್ಕಿಂಗ್ ಪ್ಲೇಸ್ ಇದ್ದು ಹೋಗಿಲ್ಲ ಬೇಸ್ಮೆಂಟ್ ಐಟದಲ್ಲಿ ಮಕ್ಕಳ ಬೇಸ್ಮೆಂಟ್ ಹಿಡಿದು ಕಾರ್ ಪಾರ್ಕಿಂಗ್ ఇంబేడాను చెప్పలు తెప్పారే పండాను ఇంబే బుర్చి ఓకేండಲ್ಲ బుర్చి ಬರೋದಿಲ್ಲ ಎಂದಾದ ಮೇಗೆ ಹೇಗೆ ಮೇ ಬುರ್ಚಿ ಏನಿತ್ತೆ ಸಪ್ರಾತೆ ಮಸ್ತ್ ಬಂಜಿಲಂತೆ ತಗ್ಗದನು ಓಮೆ ಸೆಲೆಕ್ಟ್ ಮಂತ ನಮೆ ಒಂದು ಸರಿ ಆಂಡ ಫಿಟ್ ಆಂಡ ಹಾಂ ಬೆಲ್ಟ್ ವಾಡ್ನಾಪಿದೆ ಬಗ್ ಒಂದಿಂದ ಇದೆ ತೊನ್ನಿ ಚಲೋ ಈ ಕಲರ್ ರೆಡ್
ಈ ಕಲರು ರೆಡ್ ಹಣ್ಣ ಬಲ್ಲ ಇಲ್ಲಿ ಒಂದು ಬ್ಯಾಗ್ ತೊಂಡಿ ಅವೇನೆ ಪಾಡೊಂಡಿ ಅವೇನೆ ಪಾಡೊಂಡಿ ಐಸ್ ಕ್ರೀಮ್ ఇంకో లవ్ ఉన్నావా ఉన్నావు ఎవరో ಗೊತ್ತು ಅವು ఉన్నావు ಇವು ದೇತನಿ ನಿಕ್ಕೋಮೆ ನಿಕ್ಕೋಚಾ ಸೋನಿಗೆ ಇಷ್ಟನೇ ಇತ್ತು ತುಲಗೆ ಕ್ರೀಮ್ ಅಂಡ್ ಕುಕಿ ಇನ್ನು ಪಡ ಕ್ರೀಮ್ ಅಂಡ್ ಹೆಂಗೆ ಕೂದಿತ್ತು ನನಗೆ ಗೊತ್ತಾಗ್ಬಿಟ್ಟು tiramisu ಅಡ್ಡಾಪ್ನ ಫಸ್ಟ್ ಟೈಮ್ ಅಂದ ಐಸ್ ಕ್ರೀಮ್ ತಿಂತೀನಿ ಈಜಿನ ಏಪಲ ಕೇರ್ನಾಗ ಬಡ್ಚಿಂದು ಮನ್ಪಿ ಅಲ್ಲ ಈಜಿನ ಸೋನು ತಿಂಪಿನಿ ಐಸ್ ಕ್ರೀಮ್ ಹೆಂಗೆ ಹೆಂಗೆ ಟೇಸ್ಟ್ ಹೆಂಚೊಣ್ಣು ಗೊತ್ತು ಜಾಣಲ್ಲ ತೆಕ್ಕೊಂಡು ಅದಮೇ ಹೆಂಚೊನ್ವೆ ಪಾಪ ಡ್ಯಾಡಿ ಸುಮ್ಮನೆ ಎಡ್ಡೆ ಉಂಡ ಇದಯ್ಯ ಇಲ್ಲಿ ಬೊರ್ಲು ತಿನ್ನೊಂದು ಮೂರು ಬಂದಾರ 10 ಗಂಟೆ ಅಂಡು ಕರೆಕ್ಟ್ ಮುಂಚಿಡ್ಮೆ ಬಂದ ಆಂಡು 10 ಗಂಟೆ ಕ್ಲೋಸಿಂಗ್ ಮಕ್ಕಳ ಪೂರ ನನ್ನಲ್ಲ ಶಾಪಿಂಗ್ ಅಂತಂದಿಲ್ಲ ಪೂರ ಬಂದ 10 ಗಂಟೆ ಮೂಲೆ ಅನ್ ಮಾರೆ ಮೇನ ಬ್ಯಾಗ್ಲ ಮೇನ ಪ್ಯಾಂಟ್ ಎಲ್ಲ ಬನ್ನೊಂದು ಮೂಲೆ ಅಂಡು ಇನ್ನೇನೆ ಲೇಟು Indian chocolate. ಇದು ನಿನ್ನ ಟೇಸ್ಟ್ ಮುಂಬಳ ಎಡ್ಡು ಫ್ಲೇವರ್ ಪಾಪ ಡ್ಯಾಡಿ ಕರ್ಕೊಂಡು ಬಿಜ್ಜು ಮತ್ತೆ ನಮ್ಮ ಬಬ್ಲುನ ರಿಯಾಕ್ಷನ್ ತೋಡ್ಮೆ ಹೆಂಚಿನ ಮನ್ಪು ಎಂದು ಪಾಪ ಫುಲ್ಲದ ಒಂದು ಉಪ್ಪು ಇತ್ತೆ ಹೆಂಗೆ ಫೋನದಲ್ಲಿ ಹೆಂಗಲ್ಲ ಬಬ್ಲು ಫುಲ್ ತಿಂಕುಲೆ ಇದು ದಾದೆಪ್ಪು ಬಂಗಾರು ದಾದೆ ಪಾಪ ಮನೆ ಪಂದೆ ಕುಲ್ತಿರ್ಬೇಕು ಪಾಪ ಇರೋದು ದಿಕ್ಕಿದೆ ಹೋಗು ಐತೆ ಬಾಡು ಬ್ಯಾಗ್ ಪಾಪ ಮಾಡಿ ಹಾಯ್ ಬುಲ್ತಿದ್ದೀನಿ ಬುಲ್ತಿದ್ದೇನಾ ಬಾಬಾ ಹಿಂಗಲ್ಲ ಶಾಪಿಂಗ್ ಪುರಾಣಗ ತುಲಿ ಕೊಡ್ತಾನ ಕತ್ತಲೆಗೆ ಪಿದಾಡ್ ನಿಂಚೆನೆ ಪಿನ್ ಕತೆ 10 ಗಂಟೆ ಅನ್ನಗ ಪೂರ ಕ್ಲೋಸ್ ಆಯ್ತು ಬೇಗ ಬೇಗ ಬಕ್ಕ ಇಂಬೇಂಜಿ ಪೋಯಡ ಉಲ್ಲಾಗಿ ಪೋಯಡ ಫೋಟೋ ಬರೋದು ಪ್ಯಾಂಟ್ ಬಾಡೊಂದು ಫೋಟೋ ದೇಕೊಂಡು ಕೊಳ್ದಿನಿ ಎಂಕುಲು ಪಾಪ ಮೆರುನೊಟ್ಟಿಗೆ ಇಂಬೆ ಎತ್ತದ ಬಬ್ಲು ಅಂಚೆ ಎಂಕುಲು ಪೋದು ಬನ್ನಗ ಪಾಪ ಇಂಬೆ ಐಡ್ದ ಕೊಂತೆ ಪೊಡ್ತಾ ಇವಾಗ ಎಂಕುಲು ಉಲ್ಲಾಯಿ ಬತ್ತು ಕುಲ್ಲಿತೆ ಆಯ್ ಪಾಪ ನರ್ವಸ್ ಆಪಣದ ಅದನ್ನದು ಆಯ್ ದಯಪಣ್ಣ ಆಯ್ ಇಡೀ ದಿನ ನನ್ನ ಫೇಸ್ ತಗೊಂಡಿಪ್ಪೆ ಪಾಪ ಇಲ್ಲಾಡು ಒಂಜಿ ಚೂರು ಕಣ್ಣಡ್ದು ದೂರ ಅನಗ ಅವು ಎಲ್ಲೋ ಒಂದು ಫೀಲ್ ಮಾಡ್ಪುನು ಪಾಪ ಬಾಯಿ ಬರಂದಿನ ಪ್ರಾಣಿ ಐತೆ ಎತ್ಕೊಂಡಲ್ಲ ಐಕ್ ನಮಲಕ ಮನುಷ್ಯರ್ಲಕ ಬಾಯಿಡು ಪನೀರ ಪುಣ್ಣ ಬಂತು ಅವು ಮಸ್ತ್ ಬರ್ತಿ ಇಜ್ಜಾಣ ತೆಂಗ್ಳು ಒಂಜಿ 45 ಮಿನಿಟ್ಸ್ ಎಂಕುಲು ಐತ ಒಲ ಹಿಡಿತ್ತ ಶಾಪಿಂಗ್ ಮಾಲ್ದ ಒಲಾಗಿ ಬನ್ನಾಗ ಫಸ್ಟ್ ಟೈಮ್ ಎಂಕುಲು ಕಂತದು ಈತು ಸಮಯ ಅಂಡತಿ ಪಾಪ ಬಾಲೆ ಕಕ್ಕಿನಿ ಎಂಕ ಅವು ಇಂತದು ಮಸ್ತ್ ಮಂಡೆ ಚಾಣ ಮಾರೆ ಏಪಲ ಅವು ಬಣ್ಣ ಫೀಲ್ ಮಾಡ್ತೀನಿ ಗೊತ್ತಂಡೆ ಅವು ಕಣ್ಣೆದು ಊರು ಡೆಪ್ಪುಂಡು ಅಂಚದು ಎದುರು ಪಾಪ ವಾಮಿಟ್ ಬಂತು ನಾವು ಎಂಕ ಅವು ಮಸ್ತ್ ಬೇಜಾರಪ್ಪನ ಅವು ನಮಕ್ ನಮ್ಮ ಇಲ್ಲಗ ಬರ್ತಿವಾಗ ನಮ್ಮನೆ ಬಾಲ್ಯದ ಲಕ್ಕ ನೀವು ಫ್ಯಾಮಿಲಿ ಮೆಂಬರ್ ಲಕ್ಕ ನೀವು ಇತ್ತೆ ಪಕ್ಕ ಕ್ಯಾಲ್ಸಿಯಂ ಒಂದು ಕೊರ್ಂಡು ಅವನ್ನಿ ಪಚ್ಚ ಪಚ್ಚ ಬಂತು ನುಲ್ಲಿ ಬಾಲ್ಯ ರಾಧೆ ಬಾಬಾ ತಿಂಪಿ ನೀರು ಅಪ್ಪು ರಾಧೆ ತಿಂಪಿನ್ ಬಾಬು ಪಚ್ಚ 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 ಅಂದ್ರೆ ರಾಧೆ ತಿಂಪಿನ್ ಬಾಬಾ ಎಂಗ್ಲೇನ್ ಮಿಶ್ ಮಂತಾರೆ ಬಾಬು ಬಬ್ಲು ಓ ಕೂಕುರು ಕೂಕುಲು ಬಂಗಾರು ಓನವ ಬಬ್ಲು ಪಿಟ್ಟೆ ಉಂಡತ್ತೆ ಕಕ್ಕಿನ ದುಡ್ಡು ಇಂಕ ಮಂಡೆ ಚಾಪಿ ಫುಡ್ಡುಲ ದಾಲ ತಿಂತಿಜೆ ಖಾಲಿ ಒಂದು ಮೀನು ತಿಂಪೆ ಮೀನು ಫ್ರೈ ರೈಸದ ಐಟಮ್ ದಾಲ ತಿನ್ನೊಂದು ಇಚ್ಚೆ ಖಾಲಿ ಬಂಜಿ ಎಂಚಾವು ಬಲ ಬಲ ಕೋಸಮಂತು ಕೊರಡಿಗೆ ಮೆರ್ನಂಗಿ ಇತ್ತೆ ಕಡೆ ಇರು ಕಡೆ ಪರ ಅವ್ರು ನೀರು ದಿವಸ ಎನ್ನ ಹಣ್ಣನ್ನು ಬೀಳ್ತೀನಿ ದೋಸೆ ಕೊರಡಿಗೆ ನಿನ್ನೆ
boleh pi pi dah ada tim duduk kah Bablu ayo Bablu kutti Bablu kutti ಎಂಗ್ಲ ಬಬ್ಲು ಕುಟ್ಟಿನ ಕಣ್ಣದು ಒಜ್ಜಿಮೆ ಪೂರ ಕಣ್ಣಗೆ ಒಯ್ತೊಂದೆ ಕುಜಾಲು ಆ ಕುಜಾಲು ಕಟ್ಟುನಲ್ಲ ಪೂರ ಅವನು ಒಯ್ತದು ಕಣ್ಣಿಗೆ ಕೂಡ ಪಾಡ್ನ ಕವರ್ ಮಾಡ್ತಾನೆ ಅದಮ್ಮೆ ಲಿಚಲತಿ ಮನೆ ಜನತಿ ಎಂಗ್ಲ ಬಬ್ಲು ಬಬ್ಲುಗೆ ನಾನು ಕಣ್ಣ ದೃಷ್ಟಿದ ಕಾಣ್ತಾನೆ ಪಾಡೋಡ ಬಾಬು ಅದ ಬಾಬಾ ಬಬ್ಲು ಆಯ್ತು ತಿಂಗಳು ನಾನು ತೂವನಿಲ್ಲ ಆಯ್ತು ದಾಲ್ ಅಜ್ಜಿ ಬಲ್ಲೆ ಒಯ್ ದಾಲ್ ಬಾಬಾ ಬಲಿ ನಮ್ಮ ಲೇಪಿ ಓಕೆ ಫ್ರೆಂಡ್ಸ್ ಫುಲ್ಲು ಟಯರ್ಡ್ಲಾತನು ಬಕ್ಕ ಎಂಕ್ಲ ಬಬ್ಲುಗುಲ ಈ ಫುಡ್ ಕೊರ್ರೆಂಡು ಆತನು ಟೈಮ್ ಪಾಪ ಐಕ್ ಬಡ ಒಂದು ಉಪ್ಪು ಎಂಕುಲು ಸರ್ಕಿಟ್ ಬರ್ತನಲ್ಲ ಐಕ್ ಬಡ ಆಪುನತ್ತ ಅಂಚ ವೀಡಿಯೋ ಇಡಿಗೆ ಎಂಡ್ ಮಂತಂದಲೆ ಸೊ ಏರ್ ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರು ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್